Enjoy the happy married life. All painting. Wow, wonderful. Nanara banna galalla lover leda mer. Pokkade. Single. Welcome back to my YouTube channel. Yani ni madimeg pondulle bedra gitule esok ready ad pondulle. Ena subscriber na madime ancha gurtejjatu and alonji preeti ille idere tai pondulle. Ena friend illa ennuttu al barpu jatu video. Okay poi male. Puchenottige battare. ಮಲ್ಲ ಗಿಫ್ಟ್ ಬರ್ತಂದಳು ನನ್ನ ಕಂಪೆನಿ ಇದಾರೆ ಲೆತ್ತಂದಲ್ಲಿ ಗೋಲ್ಪಯ್ಯ ಮದಿಮೆ ಕಾಳಿಕಾಂಬ ದುಡ್ಡೇರು ಕೊರ್ಪುಣಿ ನೆಟ್ಟೇನ ಏ ಹಳ್ಳಿದಲ್ಲಯ್ಯ ಹಾ ಮೂಲ ಎಸ್ ಯಾನ ನೇ ಮರಿ ಮಲ್ ಮುಲ್ಲೇರು ಅಂದ ಪಾಪ ಬಾಲೆನ್ ಲೆಕ್ಕ ಹೊರ್ಚು ನಾನು ಅಯ್ಯಯ್ಯೋ ಎಂಚಿನ ಫ್ಯಾನ್ಸ್ ಅವು ಅಲ್ಪರ್ ನೆಟೆ ಈರ್ನ ಕಂಡನ್ಯಾ ಮದುವೆ ಇರ್ಬಾ ನೋಡಿ ಅಲ್ಲೇನ ಫ್ರೆಂಡ್ ಬೇರೆ ಮೋನೆ ತುದಾಂಡಲ್ಲ ಸಬ್ಸ್ಕ್ರೈಬ್ ಮನ್ಬ್ಲೆ ಪಾರ್ಲರ್ಗೆ ಹೋತೆ ಸೇ ಹಾಯ್ ಮನ್ಬ್ಲೆ ಯೂಟ್ಯೂಬ್ ಬರ್ಬೇಕು ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಬ್ಲೆವಾ ಟೆಂಪಲ್ ಒನಸೇದರ್ತು ಅಂದು ಯಾನು ಒಂದೊಂದೇ ಬೈದೆ ಬಣ್ಣ ಮೂಲ ಒನಸುಂಡದ ಏ ಪತ್ತದ ಬಿಟ್ರೆ ಬಲ್ಲಿ ಮೂಡ ಬಿದ್ದೆ Enjoy the happy married life. Actually, time is dated malam mudi. But another person. I like to rai the ice cream parlor bedra da ungu patan. Dadek ice cream koludune avul ningudune yadija. ice cream ichanda फिर बाती नहीं दिन तो पुदर है ना पुदर क्या है आंटी पुदर क्या है हिंदी बार पूजी है आइडियल आइसक्रीम पार्लर हिंदी बार पुंडा हाँ खातिर अरे हिंदी बातें नहीं चूर लड़ता बुझी है हिंदी बोलना है बोलो आता है बात कर रही नहीं थोड़ा व्लॉग यूट्यूब कर लो प्लीज हिंदी आता है हिंदी नो है स्पीक इंग्लिश यू कैन स्पीक इंग्लिश इंग्लिश आता पुंडे बापूजी मर जाओ सुसाइड करो मरला सुसाइडल ಇಂಗ್ಲಿಷ್ ಬರ್ಪುಂಡ ಇರಿ ಇಂಗ್ಲಿಷ್ ಬರ್ಪುಂಡ ಒಂದೊಂದು ಇಂಗ್ಲಿಷ್ ಬರ್ಪುಂಡು ಎಂಗ ಕ್ಲಿಯರ್ ಫುಲ್ ಬರ್ಪುಜಿ ಏ ಇಂಗ್ಲಿಷ್ ಅರ್ಥ ಆಪುಂಡು ಚೂರು ಚೂರು ಬರ್ಪುಂಡು ಆಂಡ ಫುಲ್ ಕ್ಲಿಯರ್ ಬರ್ಪುಜಿ ತುಳು ಬರ್ಪುಂಡ ಅದ ತುಳುನಾಡು ಹಿಡಿತದ ಯಾವು ಅವು ಮೇಯ್ನ್ ನಮಕ್ ಇಲ್ಲಿ ಫೋಟೋ ದೆಪ್ಪಿಯೇ
ನೆರ್ಪೆರಿತ್ತೆ ಅರೆ ತುಳು ಬರ್ಪುಜ ಮಾರೆ ಅತ್ಯ ಮೂಲೆದ ದೊಡ್ಡ ಚೂರಾಂಡಲ ಕಲ್ತು ದೊಡ್ಡತ ಕನ್ನಡ ಬರ್ಪುಂಡ ಅತ್ ಈತ ಟೈಮ್ ಇತ್ತದ ಗೊತ್ತಿಜ್ಜ ಇರಗ ಹಿಂದಿ ಬರ್ಪುಂಡೆ ಅಂದ ಅತ್ತೆ ಇರಗ ಚೂರ್ನ ತುಳು ಅರ್ಥ ಆಬ್ಜಾ ಚೂರು ಚೂರು ಪಾನಿ ತುಳು ತುಳು ಚೂರ್ನ ಬರ್ಪುಜಾ ಎಡ್ಡೆನ್ ಉಂಡ ಗಮ್ಮತ್ ಮದುವೆದವ್ರು ಈ ಅರೆಗರ್ತ ಅಂಡ ಅರ್ಧ ಅದಕ್ಕೆ ಎಂಡಿருந்து ಎಸ್ ಚೆನ್ನಾಗಿದ್ದೀನಿ ಚೆನ್ನಾಗಿದ್ದೀರಿ ಚೆನ್ನಾಗಿದ್ದೀನಿ ಚೆನ್ನಾಗಿದ್ದೀರಿ ಚೆನ್ನಾಗಿದ್ದೀರಿ ಹಿಂದಿ ಬಾರಿ ಬಂಗಪ್ಪ ಇಂಚಿನ ಫಸ್ಟ್ ಟೈಮ್ ಹಿಂದಿ ಪಾತೆ ಐಸ್ಕ್ರೀಮ್ ಪಾರ್ಲರ್ ಇಲ್ಲ ಒಂದು ಸೋಪನ್ ಪ್ಲೇಸ್ ನಾನು ಐಸ್ಕ್ರೀಮ್ ಜನಕ್ಕಿದ್ದೀರಿ ಜನಕ್ಕಿದ್ದೀರಿ ಇಲ್ಲ ಉಕ್ಕ ಬರ್ತೀರಾ ನೈಟ್ ಮುಲ್ಪ ನೈಟ್ ಜನ ಬರ್ಪುನಾ ಜನ ನೈಟ್ यूट्यूब वीडियो निकाल रहे हो यस यस यूट्यूबर आई एम यूट्यूबर ರಂಜಿತಾ ಎಂಚಿನ ರಂಜಿತಾ ಗೌಡ ತುಳು ಟಾಕ್ ರಂಜಿತಾ ಗೌಡ ಸರ್ಚ್ ಮಾಡ್ಲಿ ಬರ್ತೇನೆ यूट्यूब समझ में आता है थोड़ा थोड़ा समझ नहीं आता है ತುಳು ಕಲ್ಕೊಡು ನಮ್ಮ ತುಳುನಾಡು और पेंटिंग ವಾವ್ ವಂಡರ್ಫುಲ್ ಐಸ್ ಕ್ರೀಮ್ ब्लॉग वर्क करिए ಬ್ಲಾಗ್ ಡೊಲ್ಲರ್ ಇದೆ ರಂಜಿತ ಗೌಡ ಗೊತ್ತಿದ್ದಾ ಬ್ಲಾಗರ್ ವಿಡಿಯೋ ಔಟ್ಸೈಡ್ ಸೆಲ್ಫಿ ತೆಪ್ಪರೆ ಬರ್ತೀರಿ ಎಸ್ ಸರ್ಚ್ ಮಾಡ್ಬಿಡಿ ರಂಜಿತಾ ಗೌಡ ಬಂಡೆಯಾನೆ ರಂಜಿತ ಗೌಡ ಬಂಡೆ ಇದೆನಾ ಹಾಯ್ ರಂಜಿತ ಗೌಡ ಫ್ಯಾನ್ಸ್ ಹಾಯ್ हाय नाइस टू मीट यू ಥ್ಯಾಂಕ್ ಯು ವೇಲೆಚ್ಚಿ ಆರೋಗ್ಯ వచ్చి ಯಾರು ಬಂಡ ಬೆದ್ರ ಐಸ್ ಕ್ರೀಮ್ ಗಾರ್ಡನ್ ಉಂಟು ಪೂರ ಮೇಲೆ ಪ್ರಮೋಟ್ बर्थडे पार्टी कर सकते पूरा ಅಲ್ಲ ಮೊದಲ ಮನೆ ಹೀರಂಡಿ ಅಂತ ದುಂಬು ಬೇಲೆಗಿದ್ದೀನಿ ಮೊಲೆ ಮುಲ್ಪ ಬರ್ಡೇ ಸೆಲೆಬ್ರೇಷನ್ ಪುರ ಮನ್ಪರತ ಬರ್ಡೇ ಸೆಲೆಬ್ರೇಷನ್ ಪರ ಮಲ್ಪ ಬರ್ಡೇ ಸೆಲೆಬ್ರೇಷನ್ 500 ಚಾರ್ಜಸ್ ಹಾಕುದು ಒಂದು ಕ್ಯಾಂಡಲ್ ಲೈಟ್ ಡಿನ್ನರ್ ಉಂಟು ಯಾ ಬಲೆ ಪೂರ ಓಕೆ या बॉयफ्रेंड गर्लफ्रेंड है ನೋ ಬಾಯ್ ಫ್ರೆಂಡ್ ಕಪಲ್ಸ್ ಪ್ಲೇಸ್ ಕಪಲ್ couples also mostly couple are coming to here relaxing ಎಸ್ free free है बात कुल्लोड़े आराम से ಫಸ್ಟ್ ಟೈಮ್ ಬರ್ತೀನಿ ಖುಷಿ ಅಣ್ಣ ಮುಲ್ಪದ ತೂದು ಅತ್ತಂಡೇರಿ so much ನೀರಾರದು ಐಸ್ ಕ್ರೀಮ್ ತಿಂಪ ಟಿಶ್ಯೂ ಬಂದ ಲೆತ್ತ ಬದಾರೆ ಅವು ಗೊತ್ತುಂಡು ಇರ್ದಾಯ ಬುಡ್ನಿ ಮುಲ್ಪ ಬೇಲೆ ಬೇರೆ ಅಬ್ಬ ಇನ್ನೇನೊಂದು ತೆಲಿಕೆ ಅರ್ಥ ಅಂಡಾರೆಗ್ ಕಿರಿ ಕಿರಿ इसलिए ಕಿರಿ ಕಿರಿ ಅಬ್ಬೋ ಇಂಜಿನ ಆ ಫೋನ್ ತಂದಿಪ್ಪರ ದೈಕ್ ಬನ್ನಲ್ಲ ಅವು ಬಾಯ್ ಫ್ರೆಂಡ್ ಇತ್ತು ನಾನ್ ಚಾನ अंडिया अंडे सारी सारी मर जाओ यूट्यूब में रख रहा है ना तो डेकोरेशन ऐसा ऐसा किया है ಸೂಪರ್ ಡೆಕೋರೇಷನ್ ಮದಿಮೆ ಬೋದಿತ್ತ ಮುಲ್ಪ ಸರ್ವನ್ ಅಲ್ಪ ನೀರಾ ಸರ್ವನ್ ಅಲ್ಪ ನೀರಾ ಶೆಫ್ ఒక రాత్రి పూర ಬರ್ಬೇಡಿ ಡೇ ಪುರ ಯಾನಿ ತೋನೆ ಓನರ್ ಇತ್ತಿಲಕ್ಕೆ ಉಳ್ಳೆ ಓನರ್ಗೆ ಲೆಕ್ಕ ಬರ್ತೀವಿ ಕಡೆ ಆರಮನೆ ಎಡ್ಡೆ ಮೇಡಮ್ ಅದು क्या बोला मेरे अच्छा मैडम है ಅರ್ಥ ಆಗ್ತಿಜರಿಗೆ मेरे दार्जिलिंग दारे मेरे को तुलु बरपुजी कन्नಡ आरपुजी इडे बंदा है के हिंदी इंप्रूव आत्र ओंजी मस्त खुशी ಯಬ್ಬಾ ಇರ್ನಾರೆ ತುಳು ಕಲ್ಪವಡು हां वेर नमी ಗೊತ್ತಾ
ಓ ಈರ್ ನೆರ್ಪ Nikhil also good person. He is very good and hard working person. I really like him. There is one person is missing his nose here. Very good person. He's very Idule good. ಏತೆ ಒಂದು time comment ಐಸ್ ಕ್ರೀಮ್ ಗಾರ್ಡನ್ ನಾಳೊಂದಿನ ಇವರಿ ಕಾಲೇಜ್ ಹೋಗ್ತಿ ಲಾಗ್ ಅಂತ इधर हवा आता है करके दिखाओ. Wing natural air coming. एयर कमिंग ಹಾ ಎಸ್ ಎಸ್ एयर कमिंग सिस्टम नहीं प्लस पॉइंट बोलने का always. हाँ ओके Fresh is coming natural. It's like you are feeling in garden. Ice cream didn't please. आइसक्रीम बहुत अच्छा है तुलु अबे ना ये आइसक्रीम किसका बेबी है? कुत्ते का बेबी. ये खाली विलेज लाइफ कुत्ते का. नहीं किधर मिला ये? विलेज लाइफ नहीं ये कुत्ते का बच्चा किधर मिला? ಟೇಸ್ಟ್ ಎಂಚೊಂಡು ಹೇ ಸಖತ್ತುಂಡು फेमस गार्डन ಐಸ್ ಕ್ರೀಮ್ ಬನ್ನಿಪುರ ಇಕಲ ಫ್ಯಾಮಿಲಿ ಇಲ್ಲೇ ತೊಂಬಲಿ ಈಗ ಲವರ್ಸ್ ಮನೆ ತೊಂಬಲಿ ಮೂಲ ಏರಿಯಾಗಲಿ ಇಂಚಿನಲ್ಲ ಡಿಸ್ಟರ್ಬ್ ಲಾಪುಚಿ ಲವರ್ಸ್ ಬರ್ತಾರೆ ಇಂದು ಮಸ್ತ್ ಪ್ರೈವೇಸಿ ಲವರ್ಸ್ ಒರಿಯಾಗ ರಡ್ಡು ಲವರ್ ಇತ್ತಲೆ ಲವರ್ ಪನೋಡು ಒಂಜೆ ये मस्त नल्ले रहता भूमि दिखते लवर ना बोले लवर्स पूरा वाले निकला प्राइवेसी डिस्टर्ब ना मल बुझाए निकले मस्त एक प्लेस है तो ले पूरा एक शो को डोर तो पहले वीडियो दिखता है तू पता वाले नियर रोटरी स्कूल मूड बिद्री बेद्रा विजिट मल प्ले निकला फैमिली लवर पूरा पूरा एयर ले रिलेट पूरा ले कुटुंब संसार पूरा ले ಅಲ್ಲೇ ತಗರ್ಪಣ್ಣ ನೆಕ್ಸ್ಟ್ ಟೈಮ್ ini analele ತಂದಿರ್ತೀನ ನನ್ನದೇ ತಂದ ನಾನು ಬಣ್ಣ ಹಿಂಗೆ ಕೊಲ್ಪಂದೆ ನಿಖಿಲ್ ಅಣ್ಣ ನಿಖಿಲ್ ಅಣ್ಣ ನನ್ನರ ಬಣ್ಣ ಗಾಳಲ್ಲ ಲವರ್ಲೆ ತಂದ ಕೊಕ್ಕಡೆ ಸಿಂಗಲ್ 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 ನನ್ನ ಬಣ್ಣಗ ಅವು ನೆಕ್ಸ್ಟ್ ತುಕ ಅಪಗ ಈರ್ಲೆ ತವಲ್ಲ ಈರ್ಲೆ ತವಲ್ಲ ಆರ್ಲೆ ತಂದರ್ಪೆ ಯಾಲ ತಂದರ್ಪೆ ಏರೆಲ್ಲ ತೋರ್ಪ చార్ బుల్తు పాడారు ఆ పన్న తప్పాడారు బ్యూటిఫుల్ గర్ల్ దాదా డిస్కౌంట్ ఉంది కదా అది డిస్కౌంట్ ఐస్ క్రీమ్ ఉండు मोस्टली पीपल कमिंग फॉर ज्यादातर लोग इधर आते हैं तो फोटो खींचने के लिए फैमिली के साथ एंजॉयमेंट इधर अपन के लिए फैमिली पैक है आप 5% डिस्काउंट है 5% आइडियल का है इंस्टाग्राम आईडी निकी पीस है बंदे एनन कांटेक्ट में प्ले इनको दे फॉलोअर्स आवड़ी ये आइसक्रीम ये हमारा पार्लर में 5% का डिस्काउंट है आप लोग मूड बिक्री में किधर भी नहीं मिलेगा ये हां हां हाँ, और क्या है इधर अपना ಒಂಚೂರು आखिर और ಇಂಗ್ಲಿಷ್ ಇಂಗ್ಲಿಷ್ ಬನ್ನಿ हां इंग्लिश में तुम एक्सप्लेन करो मैं नहीं जानता मेरे बाद में ये रूम में ना अवेलेबल है ये रूम और पार्टी के लिए बर्थडे सेलिब्रेशन के लिए ಇಂಗ್ಲಿಷ್ ಎಕ್ಸ್ಪ್ಲೇನ್ ಮನ್ ಪ್ಲೇ दिस इज फॉर ಸ್ಪೀಕಿಂಗ್ ಇಂಗ್ಲಿಷ್ ಹಾ ಓಕೆ चार्जेस 500 rupees ಓಕೆ if a student they have discount 250 and we have we have candlelight dinner also evening time we celebrate here candlelight dinner here जो अभी तो नहीं हुआ है और हाँ सो करते आइसक्रीम गार्डन मरका वगैरह ना फ्लावर को मैं डिजाइन किया है ये पूरा वाओ ये देखो ये मरका वगैरह और बच्चे लोग के लिए बैठने चिल्ड्रन राइट ओके नाइस वंडरफुल प्लेस हैंडमेड सिल्वर फूल का आर्ट है ना आइसक्रीम का हाँ customer can sit down here and relax can see outside the weather Right, It's like outside. green scenery yes you can see the view green scenery हाँ
ಗಾಡಿ ಹೌದಲ್ಲ ಇನ್ನು ಕೆಫೆ ಕೆಫೆ ಐಸ್ ಕ್ರೀಮ್ ಪಾರ್ಲರ್. ಸೋಕೊಂಡದ ಫೋನಾಗಲ್ಲ ಬೋಡ ವಾ ಹಾಯ್ ಅಪ್ಪೋ. ಇದನ್ನ ಶೇರ್ ಮಾಡಿ, ಲೈಕ್ ಮಾಡಿ, ಸಬ್ಸ್ಕ್ರೈಬ್ ಕೆಂಪು ಬಟನ್ ಅನ್ನು ಒತ್ತಿ ಕೆಳಗಿನ ಗಂಟೆಯನ್ನ ಬಾರಿಸಿ.